ಇನಿ ನಮ ಮನ್ಪುಗ ತಿತ್ತಿ ಬಕ ಬಟಾಟೆದ ಕಜಿಪು ಅವೆನ್ ಎಂಚ ಮನ್ಪುನಿ ಪಂದ್ ತೂಕನೆ ಬಲ್ಲಿ. 4 ತೆತ್ತಿ ಬೇಪದಿನ, ಒಂಜಿ ಅರ್ಧ ಚಮಚದಾತ್ ಜೀರಿಗೆ, ಒಂಚೂರು ಮೆತ್ತೆ, ಒಂಜಿ 1/4 ಚಮಚದಾತ್ ಮಂಜಲ್ದ ಪೊಡಿ, ಒಂಜಿ 2 ಚಮಚದಾತ್ ಕೊತ್ತಂಬರಿ, ಒಂಜಿ ಟೊಮೆಟೊ, ಉದ್ದ ಮುಂಚಿಲ ಕುದ್ಯ ಮುಂಚಿಲ, ತಾರೆ ಅರ್ಧ ಕಪ್ಪು, ಒಂಜಿ ಬೇಪ ಒಂದಿನ ತಿತ್ತಿ, ನೆಸಲ್ ತಪ್ಪು, ನೀರುಳ್ಳಿ ಕಟ್ ಮಂತಿನ 2, ಪುಳ್ಳುಳ್ಳಿ, ಪುಳಿ, ಬಟಾಟೆ. ಈ ಪ್ಯಾನ್ಗೆ ಒಂಜಿ ಚಮಚ ಎಣ್ಣೆ ಪಾಡೋಡು. ಎಣ್ಣೆ ಪಾರ್ದೈನೆ ಐಕ್ ಮುಂಚಿನ ಪೊತ್ಪೆರ ಪಾಡೋಡು. ಉದ್ದ ಮುಂಚಿ 3, ಕುದ್ದೆ ಮುಂಚಿ 80 ತೊಂದೆ. ಇತ್ತೆ ಐಕ್ ಕೊತ್ತಂಬರಿ ಪಾಡುಗ. ಕೊತ್ತಂಬರಿನ ಪೊತ್ತುದಾಯನೆ ಐಕ್ ಪಾಡುಗ ಮೆತ್ತೆ. ಮೆತ್ತೆ ಒಂಚೂರು ಪಾಡ್ನ ಯಾವು ಇತ್ತೆ ಮೆತ್ತೆ ಪಾಡುಗ. ಮೆತ್ತೆನ ಪೊತ್ತುದಾಯನೆ ಐಕ್ ಪಾಡುಗ ಜೀರಿಗೆ. ನೇನು ಮಾತ ಒಟ್ಟಿಗೆ ಕೂತ್ಕೋಡು. ಔದಾಯ ಬಂಡ ಐತ ಪಜ್ಜಿ ವಾಸನೆ ಪಾಯರೆ. ಇತ್ತೆ ಒಂಜಿ ಪ್ಯಾನ್ ದೆತ್ತೊಂದು ಒಂಜಿ ಚಮಚ ಎಣ್ಣೆ ಪಾಡ್ದ ಐಕ್ ಪಾಡ್ಗ ನೀರುಳ್ಳಿ. ನೀರುಳ್ಳಿ ಬಾಡ್ನೆ ಐಕ್ ಪಾಡ್ಗ ಬೊಳ್ಳುಳ್ಳಿ. ಬೊಳ್ಳುಳ್ಳಿ ಬಾಡ್ನವಕ್ಕ ಐಕ್ ಪಾಡ್ಗ ನೆಸಲ್ ತಪ್ಪು. ಇತ್ತೆ ಅವೆನ್ ಮಾತ ಪೊತ್ತುದು ಕಡಾಯರ ಪಾಡ್ಗ. ಒಂಜಿ ಮಿಕ್ಸಿ ಜಾರ್ಗ್ ಮುಂಚಿನ ಕೊತ್ತಂಬರಿನ ಮೆತ್ತೆನು ಜೀರಿಗೆನ್ ಮಾತ ಒಟ್ಟಿಗೆ ಪಾಡ್ದು ಅವೆನ್ ಮಿಕ್ಸಿ ಮನ್ಪುಗ. ಇತ್ತೆ ಮಂಜಲ್ದ ಪೊಡಿ ಪಾಡ್ಗ, ಪುಳಿ ಪಾಡ್ಗ. ಇತ್ತೆ ನಾನು ಮಿಕ್ಸಿ ಮನ್ಪುಗ. ನನ್ನ ಐಕ್ ಅವು ಸಣ್ಣ ಆಯ್ನೆ ನೀರುಳ್ಳಿ ಪಾಡೋಡು. ಅವು ಸಣ್ಣ ಆಯ್ನೆ ಐಕ್ ತಾರಾಯಿ ಪಾಡೋಡು. ತಾರಾಯಿ ಪಾಡ್ದು ಜಾಸ್ತಿ ಸಣ್ಣ ಮನ್ಪುನ ಕುರ್ಚಿ. ಇತ್ತೆ ಒಂಜಿ ಪ್ಯಾನ್ ದೀದ್ ಐಕ್ ನೀರು ಪಾಡ್ದು ಐಕ್ ಬಟಾಟೆ ಪಾಡ್ಗ, ಟೊಮೆಟೊ ಪಾಡ್ಗ, ನೀರುಳ್ಳಿ ಪಾಡ್ಗ. ಇತ್ತೆ ಬೇಯರ ಬುಡ್ಕ ಬೇಯ್ತದುಂಡು. ಇತ್ತೆ ಐಕ್ ತೆತ್ತಿ ಪುಡತ್ತದು ಪಾಡ್ಗ. ತೆತ್ತಿ ಪುಡತ್ತದು ಪಾಡ್ನ ಒಂಥ ರುಚಿ ಜಾಸ್ತಿ ಆಪುಂಡು ಪಂದು ತೆತ್ತಿನ ಪುಡತ್ತದು ಪಾಡ್ನಿ. ಇತ್ತೆ ಅವೇನು ಬುರ್ಜಿದಂಚನೆ ಮಿಕ್ಸ್ ಮಂತುಂಡು. ಇತ್ತೆ ನಾನು ಐಕ್ ಬೇಯ್ಪದಿನ ತೆತ್ತಿನ ಪಾಡ್ಗ. ಬೇಯ್ಪದಿನ ತೆತ್ತಿನ ಪಾಡ್ದೈನೆ ಐಕ್ ಪಾಡ್ಗ ಅರೆಪುನು. ಅರೆಪುನು ಪಾಡ್ದು ಏತು ಪೋಡಾತು ನೀರು ಪಾಡ್ಗ. ನೀರು ಪಾಡ್ದು ಅವೇನು ಬೇಯರ ಒಂಥ ಹೊರ್ತು ಬೇಯರ ಬುಡ್ಕ. ಇತ್ತೆ ನಾನು ಐಕ್ ನೀರನ್ನ ಪಾಡ್ಗ. ನೀರು ಏತು ಬೋಡು ಬಂದು ತೂದು ಪಾಡ್ನಾಂಡು. ನೀರು ಪಾಡ್ದೈನೆ ನಾನು ಐಕ್ ಉಪ್ಪು ಪಾಡ್ಗ. ಉಪ್ಪು ಮೂಲು ಕಲ್ಲು ಉಪ್ಪು ಪಾಡೊಂದುಲ್ಲ. ಏತು ಬೋಡು ರುಚಿಗ ಆತು ಉಪ್ಪು ಪಾಡ್ದು ಪೊರ್ಲೋಡು ಮಿಕ್ಸ್ ಮಂತನಾಂಡು. ಲಿಡ್ ಮುಚ್ಚಿದು ಬೇಯರ ಬುಡ್ಕ. ತೊಂತೆ ಪೊರ್ತೈನೆ ಬೇಯ್ತದುಂಡು. ಇತ್ತೆ ನಾನು ಐಕ್ ಪಾಡ್ಗ ಒಗ್ಗರಣೆ. ಒಗ್ಗರಣೆ 2 ಚಮಚ ಎಣ್ಣೆ ಪಾಡ್ದು ಐಕ್ ಕಟ್ ಮಂತದಿನ ನೀರುಳ್ಳಿನ ಪಾಡ್ಗ. ನೀರುಳ್ಳಿನ ಪೊದ್ಪೋಡು. ನೀರುಳ್ಳಿ ಕೆಂಪಾಯಿನ ಬಕ್ಕ ಅವೇನು ಪಾಡ್ಗ. ಬಟಾಟೆ ಬಕ್ಕ ತೆತ್ತಿದ ಕಜಿಪುಗು ಇತ್ತೆ ರೆಡಿ ಆತುಂಡು. ಬಟಾಟೆ ಬಕ್ಕ ತೆತ್ತಿದ ಕಜಿಪು ಎಂಚ ಉಂಡು ಪಂದು ಕಮೆಂಟ್ ಮಂತುದು ಪಲ್ಲೆ. Thank you. ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮನ್ಪೆರೆ ಮರಪೊಡ್ಚಿ.